ಮಿತ್ತು ಇತ್ತು ಓಡೆ ಓಡೆ ಓಡಿಯಾಗಿಯಾ ಬೊಕ್ಕ ಬೊಯ್ಯ ಬೊಕ್ಕ ಬೊಯ್ ನಮ್ಮ ನಮ್ಮ ಟಾಟ ಬೊಯ್ ಟಾಟಾ ಟಾಟಾ ವಾ ಆಹಾ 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 ಅವ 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 ತತ್ತಲಿ ತತ್ತಲಿ ಸತ್ತ ಸತ್ತ ಆಹಾ ಓಹ್ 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 ನಮ್ಮತ್ತೆ ಬೊಚ್ಚ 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 ನಿರ್ಮೀಕ ಬೆಚ್ಚ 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 ನಿರ್ಮೀಕ ಅವೇ. ಓಯ್ ಓಯ್ ಓಯ್, ಆವ ತೆಲಿಪುನಿ ಆವಯ್ಯ ತೆಲಿಪುನಿ. ಹ್ಞೂ ಅದೇ. ಅಲ್ಲ, ನಿನ್ನ ಸೊರಗೆ ತೂಲೆ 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 ಬುಲ್. ನಿನ್ನ ಸೊರಗೆ ನೀವು ಬೆಟ್ಟಿಗೆ ಕಾಪುಜಿ ತೋಜು ಇತ್ತೆ ಆ ನೀತು ಬೋರ್ತಾನೆ ಮನಿತೇನ ಉಜ್ಜು ಪುಟ. ಶ್ರದ್ಧಾ ಶ್ರದ್ಧಾ, ಅಲೆ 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 ಬಬ್ಬಾ. ಇತ್ತೆ ನಮ್ಮ ಚಾಚಿಗ ಬುಚ್ಚ ಅಂತದೆ ಅವೇ ಆಂಟಿ ಔಟ ಆಂಟಿ. ಅಂಚ ಕೈ ಗಟ್ಟಿ ಆಪುಣತೆ ಒಯ್ಪು. ಕೈ ಎಣ್ಣೆ ಪೂಜೆ ಬಕ್ಕ ಕಟ್ಟಿ ಆಪು. ಓ, ಎನ್ನ ಕೈ ತುಲೆ ಎಂಚ ಉಂಡು ಎಂಕು ಬಂಡ. ಕೈಕಾರಿ ಏರಿಗೆ ಎಣ್ಣೆ ಪೂಜಿನ ಗೊತ್ತು ನನಗೆ. ಅವತ್ತು ಏರ್ಲ ಉಪ್ಪಾಡು ಆ ಮಾತ್ರ ಎಣ್ಣೆ ಪೂಜಿನ ಸರಿ ಪೂಜಿದೇರು ತೂಲೆ. ಏರ್ಲ ಪೂಜಿದಿನ ನಿನ್ನ ಅಪ್ಪೆ ಬೆತ್ತಿನಗಳ ಬೈದಿನಿ ಆನಿ. ಏ, ಎಂಚಿನ ಅನ್ಪರ್ಗೆ? ಬಕ್ಕ ಆತು ಪ್ರಾಯಂಡ ಇರೇಗ. ನಿನ್ನ ಅಪ್ಪೆಡ ಕೇನ್ಗೆ ಅಪ್ಪ ಕಾಲ್ ಪನ್ಪಾಲ್. ತಾಲ ಪಂಜೇರಿಂಕ್. ಬೈಸೆಕ್ ಈ ಮನ್ಪಚ್ಚಿ ಬಾಲೆ ಬುಲಿಪೆ ದಾದ ದಾದೆ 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 ನಮ್ಮ ಬುಚ್ಚಾಂಟು ಬುಚ್ಚಾಂಟು. ಅದು ಯಾನ್ ಕಾಲಿ ಒಂಜಿ ಅನುಭವಕ್ಕೆ ಎನ್ನಿ ಇಂಚ ಬಂಡ ಒಂಜಿ ಕೇನ್ ಗವಣದು. ಎಂಚಿನ ಅನುಭವ ಇಂದು ಮತ್ತೆ ಅನುಭವ ಇಜ್ಜಂದ ಆತಿನ ಎಂಚಿನ ಮರಲು ಹತ್ತಿರು ಹಿಂದಿಜ್ಜಿಯ ಅಂಚ ಅತ್ತಿ ಅವು ಇಂದ ದುಂಬು ಮತ ನೇರ್ದಲ ಬಂಗ ಇತ್ತನು ಆ ಟೈಮ್ ಉಂಡು ಮತ ಬೇಗಿಂದಿಗೇನು ಪೆದ್ದು ಪಾవుನಕ್ಲು ಬಾರಿ ಕಮ್ಮಿ, ಪೆದ್ಮೆ ಸಾಂಕ್ರೆ ಪೋಪುನಕ್ಲ ಕಮ್ಮಿ, ಬಾಲೆ ಮೀಪಾರೆ ಬರ್ಪುನಕ್ಲ ದಯಪಂಡ ಬಾಲಿನ ಪತ್ತೆರ ಮತ್ತೆ ಗೊತ್ತು ಓಡು. ಕೆಲವರು ಬಾಲೆನ್ ದೆತ್ತು ಇಂಚ ಸೊಂಟೋಡು ಬತ್ತು ದೇರ್ಪುನಂಚಿ ಬಾಲೆನ್. ಅವು ತಪ್ಪತ. ಬಾಲೆ ಸುರೂಕು ನಮ್ಮ ತರೆಕ್ ಕೈಕೂರು. ಅಂದ. ಬಾಕ ದತ್ತ ಕೈನು ತರೆ ತಡಿಕ್. ತರೆತ ಅಡಿ ಕಿಂಚ. ಹಾಂ, ಬಲ ಇಡ್ರಿ ಇಂದ ಅಂಚ ಗೊತ್ತಾಂಡ ಅಂಚಾನ ಮತ್ತೆ ಅದು ಇರು ಗೊತ್ತು ಬಿಟ್ಟು ಇರು ಗೊತ್ತು ಇರು ಅಮ್ಮ ನೇರ್ಪುನ ಆ ಮರಲ ನೇರ್ಪು ಅಂದಿಯ ಅಂದಿ ಊಟ. ಈರ್ನ ಅನುಭವದ ಪಾತೆರತಿ. ಬೊಕ ನಾನು ಏತ್ ವರ್ಷ ಅವು ಒಂಜಿ? ಯಾಪ ವರ್ಷ ಮುಖ್ಯ ಅತ್ತಿಯ, ನಮ್ಮ ಬೇಳೆ ಮುಖ್ಯ. ವರ್ಷ ಇಂಚಿನ ಕರ್ಮಗ ಹಾಂ. ಇರೇಗೆ ಜೋಕುಲಿ? ಎಂಕ ಎಂಕ ಏನ್ಮ ಜೋಕುಲು. ಎಡುಮ ಯಬ್ಬಾ ಬಚ್ಚಿದ ಇರೇಗ್ ಎಡುಮ ಜೋಕುಲು. ನೇ ಪೆದ್ದಿನಿ ಯಾನ್ ಬಚ್ಚಿನು ಬೇಗ ಅಂದೆ. ಅಂಚ. ಏಕೆ ಮರ್ಲು ಬರ್ತೀನಿ ನರಕ ಮತ್ತೆ. ಅಂಚ ಹತ್ತು ಜಯಂತಕ್ಕ ಪಂಡ ಎಡ್ಮ ಜೋಕುಲು ಪಂಡ ಎಂಚ? ದುಂಬುದ ಅಂಚೆ ಇತ್ತನೆ ಮರ್ದು ಪುರ ಅಂಚೆ ಮಲ್ತು ಕೊರೊಂತೀರ್ ಅಂಚೆ ನೆಟೆ ಇತ್ತೆಲ್ಲ ಕಡಸ್ತಲ ಕಜ್ಜೆ ನಾನು ಗಟ್ಟಿಯುಳ್ಳೆ ಹೆಂಗ ತಾಲೆ ಇತ್ತೆ ತಾಲೆ ಒಂಜಿ ಪೆತ್ತಿ ಪೆಟ್ಟಿ ಆಗಲಿ ಲಕ್ಕೆಡ್ ತಿರ್ಜಿ ಮತ್ತೆ ಸೊಂಟು ಬೆಟ್ಟ ಸಾವು. ಅವೊಂದು ಅಂಡ. ತಾತ ಅಂದಕೇಂಡ ಪೆದ್ಮೆ ಸಾಂಕುನಕ್ಲು ಬರ್ಪೇರ ತಾಪಕ ಅಕ್ಲು ಕೆಲವು ಮರ್ದು ಬನ್ಪೇರು ಐನ್ ಬಂಜಿದೆ ತೊಂದ್ರೆ ಆಪಿ ಬೇತೆ ಮತ ಮಿಂಚ ಮತ ತಿಕ್ಕೊಂಡ ತಂಚಿನ ಫಾಸ್ಟ್ ಫಾಸ್ಟ್ ಪುಡ್ಡ. ಫಾಸ್ಟ್ ಫುಡ್. ಎಂಚಿನ ಮತ ನರಕದ ತಿಕ್ಕೊಂಡು. Pizza. ಐನು ಮತ ಸಮಾನಿಂಗುವೇರು ಅವೇ ಪೆದ್ಮೆ ಸಾಂಕುನಕ್ಲು ಬತ್ತಂಡ ಅಕ್ಲು ಒಂಜಿ ಮರ್ದು ಬನ್ಪೇರು ಐನು ಕ್ರಮ ಒಟ್ಟು ದೆತ್ತೊನ್ವೇರ ಅವು ಜವ್ವ ಆಪುಜಿ ಅವು ಬಂಜಿಗೆ ಆಪುಜಿ ಕಕ್ಲಿ ಇಂದು ಮಾತ ಆಪುನು ಬೊಡ್ಚಂದಿನ ಮತ್ತೆ ಏತ್ಲ ತಿನ್ಪೇರು ಅಂಚಾನೆ ದುಮ್ಮು ಪತ್ತು ಬೆದ್ದಿನ ಅಲ್ಲ ಲಟ್ಟ ಉಳ್ಳಾಲ್ ಈತ ಒಂಜಿ ಬೆದ್ದಿನ ಅಲ್ಲ ತುಯ್ಯರ ಆಪುಜಿ. ಈ ನಿನ್ನ ನಾಟಕದ ಹೆಜ್ಜೆ ನವೀನ್ ಡಿ ಪಾಟೀಲಿ. ಆ ಪಾಟೀಲ ಅಪ್ಪೆ ಸುಂದರಿಲ್ಲ ಅಲ್ಲಿ ಬೆದ್ಮೆ ಸಾಂಕುಡಾಲ್. ಅಂದ? ಹೆಂಗ್ ಗೊತ್ತಿಜ್ಜ? ಅಂದ? ಬಾಕ ಅಲ್ಲಿತ್ತೆ ಪಾಪ ತೀರುವ ಅಲ್ಲಿ ಹುಷಾರಿಜ್ಜಂದ. ಓ. ದೇವೇರಿ ಏರೆ ಗೇತೆ ದಿನ ಅಂದುಂಡತ್ತ. ಅವ್ವಂದ. ಅಂಚ ಅಂಚಾದ ಪೆದ್ಮೆ ಸಾಂಕರ ಸುರೂಟು ಬರ್ಪುನಿ ಬೇತಾಕ್ಲಿ. ಅತಿ ಜಯಂತಕ್ಕ ಒಂಜೊಂಜಿ ಇಲ್ಲಾಡ್ ಮೂಜಿ ಮೂಜಿ ಜನ ಉಪ್ಪು ಇರುತ್ತೆ ಒಂಜಿ ಬಾಲೆ ಅನಗ ಒಂಜಿ ಇಂಚಿನ ಎಣ್ಣೆ ಪೂಜೆ ಇರುತ್ತೆ ಅವು ದಾಯೆಗ್ ಊರ್ತಿಗೆ ಆ ಪೂಜೆ ಪೂಜೆ. ಅತ್ತತ್ತಿ ಅವು ಅಂಚ ಅತ್ತಿಯ ಈಗ ಒಂಜಿ ಕ್ರಮ ಉಂಡು ಪೆದ್ಮೆ ಪೆದ್ಪಾವು ನಾಲ್ ಬೇತೇನೆ ಐಡ್ದು ಬೊಕ್ಕ ಅಕಲೆ ತೀರುಂಡ ಮಾತ್ರ ಪೆದ್ಮೆ ಸಾಂಗುವೇರು ಐಡ್ದು ಬೊಕ್ಕ ಕೆಲವರು ಎಂಚಿನ ಅಂದ್ಗೇನ ಕೆಲವು ಉಲ್ಲ ಖಾಲಿ ಮೀಪಾಯರ ಮಾತ್ರ ಬರ್ಪುನಿ ಮತ್ತು ಪೊಸತ್ತು ಮತ ಮತ್ತು ಪ್ರಯೋಜನ ಇಜ್ಜಂದಿನ ಮತ ಖಾಲಿ ಮೀಪಾಯರ ಮಾತ್ರ ಬರ್ಪುನಿಯ ಬೊಕ್ಕ ಮೀಪಾದ ಪೋಪುನಿ ಆ ಎಂಜಿನ ಅಂದ್ಗೇನ ನಲ್ಪ ದಿನ ಮುಟ್ಟ ಬಾಲೆನ ಮೀಪವನ ಕ್ರಮ ಉಂಡು. ಅವು ಎಂಚ ಅಂದ್ ಬಂಡ ಪೊಂಜೋಳು ಗುವೆಲ್ ಮುಟ್ಟೋಡ್ಗೆ. 40 ದಿನ ಒಂದು ಗುವೆಲ್ ಮುಟ್ಟರೆ ಕ್ರಮ ದುಂಬು ತಕ್ಕಲ. ಅಂದ. ಅಂಚಾದ್ 40 ದಿನೊಟ್ಟು ಗುವೆಲ್ ಮುಟ್ಟಿ ಬಕ್ಕ ಬಕ್ಕ ಅಕ್ಕಲು ಮೀಪಾವುಂಡ ಮೀಪಾವಳಿ ಇಲ್ಲಲ್ಲಿ ಅಲ್ಲ ಅಲ್ನ ಅಪ್ಪೆನ ಅತ್ತ ನಾಯನ ಅಪ್ಪೆನ ಇತ್ತಿಂದ ಅಕ್ಲ ಅಕ್ಲು ಮೀಪಾವಳಿ ದಾಲ ಮೀಪಾರ ಬಲ್ಲಿಂದಾಲೆ. ಕೆಲವರಿಗೆ ಎಂಜಿ ನನಗೆ ಬಾಲೆ ಎಂಚ ಪತ್ತೊಡುಂದು ಗೊತ್ತು ಬೊಕ ಮೀಪಾವ್ ನೋಡಿ. ಅವು ಪಾತೆರೆ ಅಲ್ಲಿ ಪಾತೆರೆ ಆಂಡಿ ಆಂಡಿ ಅವ್ವ ಅವ್ವ ಅವಯ್ಯ ದೊಡ್ಡನ ಕುಂಟು ಏದಿ ಏದಿ. ನಮ್ಮ ಊರ್ದಾಕ್ಲಿ ಯಾಪಲ ಉಂಡತ ಎಂಚಿನಲ್ಲ ಏನು ಬಡಪತ್ತದ ಇಲ್ಲಡೆಲೆ ಪೋಪೆ ಮಲ್ಲಕ್ಲಿ ಇಲ್ಲಡೆ ಪೋಪೆ. ಯಾಕೆಂದ್ರೆ ಎಂಕ್ಲೆ ದೇವೇರು ಇಂದು ಬಾಲೆ ಬಂಡ ದೇವೇರು ದೇವೇರಿಯ. ಇದೇ ಮಾತೆರ್ಲ ಒಂಜಿ ಅತೆ. ಇದು ಅಪ್ಪಿಯುಳ್ಳ ಅಲ್ಲಿ ಸ್ವಾತಿ ಅಲ್ಲಿ ಬುಷಾನ್ ಪೆರ ಪೋತಾಳೆ ನನ್ನ ಬೈಜಲತೆ ನೇ ಸ್ವಾತಿ. ಆ. ಶ್ವೇತಾ ಅಲ್ಲ ತಿಗಲ್ದಾಟ ಪುದಾರ್ಲ ಬರ್ಪುಜೆ. ರಡ್ಲ ಲೆಪ್ಪುವ ನಮ್ಮ ಸ್ವಾತಿಲ ಲೆಪ್ಪುವ ಶ್ವೇತ. ಲೆತ್ತರಾ? ಇಜ್ಜೆ ಅನ್ನಿಕ್ ಮುರಿಯೋಡ್ ನೀ. ದಾದೆ ಯಾನ್ ಅಕುಲೆ ಈತ ಬರ್ತದಾನೆ. ಅವು ಇತ್ತೆ ಬೇಲೆ ಮಂತ ಮಂತ್ ಶೆಕೆ ಆಪುಂಡತೆ, ಅಂಚೊಂಚೂರು ಲೇಟ್ ಆಪುಂಡು ಮೀನಾಗ ಪೂರ. ಮೊಲೆ ನೀವರ ಅಲ್ಪ ಆಸ್ಪತ್ರೆಗೆ ನೈಸ್ ಹಿಡ್ದು ಇದು ಬಿಡೋಡಿ. ಐಸ್. ಇಂಚಿನ ice box. Ice box ಮುರ್ಚಪ್ಪ ಅವು. ಅಲ್ಲಿ ಸೆಕೆಟ್ ಉಂಟೆ ರಾಪಿಜ್ ಪನ್ಪಲ. ಒಂದು ಕಂಡಪಟ್ಟೆ ಶೆಕೆ ಉಂಡಿ. ಅಪ್ಪ ಎಂಕಲ್ ನಿಕ್ ನಾರ್ಮಲ್ ಲೆಕ್ಕ ತೋಜ. ಎಜ್ಜಿ ತೋಜಾರ್ ತೋಜಾರ್. ಬಾಕಂಜಿನ ಬಾಲೆಗೆ ಎಣ್ಣೆ ಪೂಜಿದ ಆಂಡ್ ಬಾಲೆ ಒಂಚೂರು ಅಲ್ಪ ಮಾನವ್ I ಕೋಪ ದಾದ. ಇತ್ತೆ ಪೇರ್ ಕಮ್ಮಿ ಉಂಡು ಒಂದು ಇತ್ತೆ ಪಿದೈದ ಪೇರ್ ನಮ್ಮ ಏಪಡ್ದು ಬೊಕ್ಕ ಸ್ಟಾರ್ಟ್ ಮಲ್ಪ. ಓ ದೇವ ಮುಲಿ ಆಂಕರನ ಮಗ ಈ ಈತ ಬೇಗ ಪಿದಾಯ್ದ ಪೇರು ಇಂದತೆ ಯಾಪಲ ಬಾಲೆಗೆ ಮೀರ ಪೇರು ಮುಖ್ಯ. ಅಪ್ಪೆ ಅಪ್ಪಲ ಮೀರ ಪೇರು ಇದು ಇಜ್ಜೆ ಬಾಬಾ ಇಜ್ಜೆ ಹಿರಿಯ ಎಂಕಲ ಅವು ಕೊರ್ರ ಬುಡ್ಪುಜ ಆವ್ ಯಾವ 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 ಆವ್ ಯಾವ ಯಾವ ಅವ ಅವ ಅಡ್ಡ ಬಾಡಿ ವೆಟ್ಟಿಗೆ ಕೋಪ ನಾಯ್ಕ್ ಅಡ್ಡ ಬಾಡಿ ವೆಟ್ಟಿಗೆ ಇಂದ ಈ ಬಾಲೆ నుంಚು ಬತ್ತೋನು ತಮ್ಮ ಬತ್. ಈರ್ ಕೊರ್ಲೆ ಯಾನ್ ಪತೋನು. ಅಂದು ಈ ಪಾತೋನು. ಅಲೆ ಗೊತ್ತು ಜಾ ಪೆದ್ದಿನ ಅಲೆಗ್ ಪತ್ತನ್ರೆ. ಏರು? ಪನ್ಪಿನ. ಈ ತಾತಿನಕ್ಲೆ ಏರೆಗ್ಲ ಗೊತ್ತುಪ್ಪುಜಿ ಅವಂದಿನಕ್ಲೆ ಗೊತ್ತುಪ್ಪುಜಿ ಇಂದಯ. ಊತಿನ ನಾನು ಪನ್ನೆ. ಪನ್ಪುನಗೇನು ಮಿರ ಪೇರು ಫಲ ಬಾಲೆ ತಪ್ಪవచ్చు. ಹಾ. ಆ ಪೇರು ಲಂಚಿನ ಟೈಮ್ ಏತೋ ಪ್ರ ಒಂಚೂರು ಸಮಯ ಪೋಡು. ಹಾ. ಐದು ಬೊಕ್ಕ ಮಿರೇಟ್ ಪೇರು ಕಮ್ಮಿ ಅಂಡ ಮಾತ್ರ ಆ ಪೇರು ಬರ್ಪೋಡು ಇಜಿಂದ ಈಗ ಯಾನ್ ಕೊಡು ಪಂತತ ಮರ್ದು. ಹಾ, ಅವೇನೆ ಐದು ಸಮ ಕೊಡೋದೆ? ದೆತೊನು ಬಾಲೆ ಪುಗೆ ಆಯ್ತಾರಂಡಿಯ నీకు దినాల పండి దినా వాపుల్లజ్జి పుచ్చాండతే బాబా పుచ్చాండు పుచ్చ యబ్బా అంత ఫ్యాన్ the గాలిಗೆ ಕುಲ್ಲುಗ ಅವೇ ಕೋಪ ವರ್ಪುಂತಿಲ್ಲ. ಓಬೋ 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 ಓ ಪುಗೆ ಬತ್ತೇರುಂಡಿತ್ತೆ. ಎಂಚಿನ ಪುಗೆ ಚಕ್. ನೇ ಓಯ್ ಬಾಯಿಗೆ ಬತ್ತಿನ ಪಾತೆರೆ ಅಲ್ಲಿ ಗೊತ್ತಾಡ. ಇಂಜಿನಿ. ನೇ ಬಾಲೆಗೆ ಪುಗೆ ಬತ್ತೊಂದಿಲ್ಲ ಹೆಂಚು ಪುಗೆ ಅಂತ ಮನ್ಪಿ ಬಾಲೆಗೆ ದೇವರ ಲೋಪನದ ಪುಗೆ ಬತ್ತುನಿ. ಅಂದ. ದೇವರಾಗ ದೇವಗಣ ಅಂದಾಂಡ ದೇವರ ಲೋಪ ಬತ್ತನು ಇದ್ದಿನ ನಾನು ಭೂತ ನೆತ್ತ ಅಂಡ ಬೇತೆ ಸೇರ್ ಲೋಪನ ಗೊತ್ತಾಂಡ ಅವ ಬಾಲೆ ಸಮೇತ ಗೊತ್ತಾನ. ಸಾರಿ ಸಾರಿ. ಅಂಚ ಮತ್ತೆ ಬಂದ್ರೆ ಅಲ್ಲಿ ಈ ಐಕೆ ಈ ಬೇಲೆ ಇದ್ದಾನೆ ಪೋ ನಿನ್ ನಿಕ್ ರಜೆ ಏರ್ ಕೊಡ್ತೀರ ಸಾವು. ಅಲೆ ತುಲೆ ಯಾನು. ನಿನ್ನ ಈ ಬಿಗಿಲು ಉರಿಪೋಚಿ ಈ ಬಿಗಿಲು ಉರ್ತಿ ಬೆಟ್ಟಿಗೆ ಶುರು ಆಗ್ತದೆ. ಬಾಬಾಗೆ ಬಾಬಾ. ಪೆನ್ನಿಡು ಏರ್ಲ ಬರೆ ಪೂಜೆರ್. ಹಾಂ ಇತ್ತ ನೆಟ್ಟೇನು. ನೆಟ್ಟೆ ಇತ್ತೆ ನೆಟ್ಟೆ ಬರೆಪಿನಿ ನಮ್ಮ ಪೂರ. ಎಂಕ್ಲೆ ಗೊತ್ತು ಜಂದ ನೆಡ್ಡ. ಒಂದು ಪೂರ ಆನ್ಲೈನ್ ಅತಿ. ಹಾ. ಐಕ್ ಆ, ಪನ್ಲೆ ತುಕ ಪನ್ಲೆ ಪನ್ಲೆ. ಬರೆ ಇನ್ನು ಬರೆ ಪುನತ್ತೆ ಐತೆ ಹಿಂಗೆ ಒತ್ತು. ಆ. ಬೆಳ್ಳುಳ್ಳಿ. ಬೊಲ್ಲುಳ್ಳಿ ಗಿಂಜಿ ನಾನು ಪೇರು ಇಂಗ್ಲೀಷ್. ಬೆಳ್ಳುಳ್ಳಿ. ಆ, ಆ, ಐಗ ಎಂಕಿನ ಹೆಂಗ್ ಗೊತ್ತು ಜಾವ. ಬೊಲ್ಲುಳ್ಳಿ. ಬೆಳ್ಳುಳ್ಳಿ ಪಾಡು ಬೆಳ್ಳುಳ್ಳಿ. ಬೆಳ್ಳುಳ್ಳಿ. ಅಯ್ಯೋ ಲುಳ್ಳಿ ಆಗ್ತದೆ ಮೇಡಮ್ ನಾಳೆ ಅಡಿಗೆ ಅಡ್ಡ ಅಡಿ ಇಂದು ಅದು ಬೈರೆ. ಬೆಳ್ಳುಳ್ಳಿ. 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 ಹಾ. ಆ, ಆ. ಓಲೆ ಬೆಲ್ಲ. ಓಲೆ. ಓಲೆ ತುಂದು. ಓ ಓ, ಓಲೆ ಬೆಲ್ಲ. ಸೊಂಟ ಬಟ್ಟಿ. ಹಾ ಹಾ ಹಾ. ಓಲೆ ಬೆಲ್ಲ. ಆ. ಕೊತ್ತಂಬರಿ. ಕೊತ್ತಂಬರಿ. ದಾಸೆಮಿ. ದಾಸೆ. ಜೀರ್ದರಿ. ದಾಸೆಮಿ. ಹಾ ದಾಸೆಮಿ ಸಾಸಿವೆ ಸಾಸಿವೆ ಒಂದು. ಸಾಸಿವೆ ಕಾಳು ಹಾ. ಹಾ. ಹಾ ಹಾ ಹಾ. ಬಕ್ಕ ಮಂಜಾಲು. ಜೀರ್ದರಿ ಮಂಜಲ್ ಬಂಡ ಎಲ್ಲೋ ಆತ ಎಲ್ಲೋ. ಎಲ್ ಎಲ್ಲೋನೋ ಚಲ್ಲೋನೋ ಹೆಂಗ್ ಗೊತ್ತು ಜಾವ. ಆ, ಆ. ಮಂಜಾಲು. ಆ. ತಾತೈ. ಹಾ? ತಾತೈ ತಾತೈ ಪೊಡಿ ಬಂದು ಓ ದೇವಾ. ತಾಯಿ ಹಾ okay okay. Market ಅಲ್ಪ ಉಂಡು ಬೇ. ವಾ ವಾ ವಾ. ಅಂಪನ್ ಕಟ್ಟ ಅವಲ ಉಂಡತ. ಆವ್ ಆವ್ ಆವ್. ಅವಳು ತಿಕ್ಕೊಂಡು. ಹಾ ಬೊಕ್ಕ ಬೇತೆ. ಬೇತೆ ಇಂಚಿನ ಉದ್ದದ ಇನ್ನು ಕುತ್ತಿಯದ ಮುಂಚೆ. ಉದ್ದದನ ಕುದ್ಯದ ಸರಿ. ಉದ್ದದ ಮುಂಚಿ. ಉದ್ದದ ಮುಂಚಿ ಪಂಡ ಬಿಗ್ ಮಿರ್ಚಿ, ಬಿಗ್. ಇನ್ನು ಇಂಗ್ಲೀಷ್ ಉರ್ದು ಏನು ತುಳು ಮಿನಿ ಬರ್ಪುಜ ಮನಿ. Big chilli, okay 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 okay. ಅವು ಬಿಗ್ ಚಿಲ್ಲಿ. ಚಿಲ್ಲಿಯೇ? ಆ ಚಿಲ್ಲಿ ಪಂಡ ಮುಂಚಿ. ನನ್ನ ಕಜಿಪೂರ ಕಣ ಹೋಚಿ. ಇಜಿ ಇಜಿ ಇಜಿ, ಮುಂಚಿ. ಅವು ಮುಂಚಿ ಕಣ. ಮುಂಚಿ ಮುಂಚಿ. ಅವ ಆ, ಆ. ಆತೆ ಅವು ಐದು ಕಣ. ಅತ್ ಇತ್ತೆ ಒಂದೇನು ಮಾತ ಹೊರನೆ ಕನ್ನಡ. ಒಂಜಿ ಐಟು ಬುಡ್ದು ಹೋತು ತೋಜೋಡು. ಓಹೋ. ದಾಲ್ಚೀನಿ ಬಂಡು ತಿಕ್ಕು ನಾವು ಮರತ ಕೆತ್ತೆ. ಅವು ಮುಲ್ಪ ತಿಕ್ಕುಜಾ? ಗರಂ ಮಸಾಲೆ ಇಟ್ಟು ಮತ್ತೆ ಉಪ್ಪುಣಕ ಅವ ಐಟು ಬುಡ್ದು ಹೋತು ತೋಜೋಡು. ದಾಲ್. ದಾಲ್ಚೀನಿ. ಅವು ನಮಕ್ ಮುಲ್ಪ ತಿಕ್ಕುಜಾ? ಮೂಲ್ ತಿಕ್ಕುನ್ ದಾಂತಿಕ್ಕನ್. ಅತ್ತ ಚೀನಾಡ್ ಚೀನಿ ಚೀನಿ ಆ. ದಾಲ್ಚೀನಿ. Okay okay okay. May ಏರ್ ಮುರಿಯೋಡ್ ನೆಂಕ ಅರ್ಥ. ಆವ್ ಅತ್ತೆ. ಅವು ಪೂರ ಕನತ್ತದ. ಜಯಂತಕ್ಕ, ಒಂಜಿ ಪನ್ಲೆ ಎಂಕ್, ಒಂದು ಪೂರ ಹೊರನೆ ಕನ್ನಡ. ಇವು ಲಾರಿಡ್ ಪಂಡದ ಬುಡು ಅಕ್ಲು ಕಣ್ಣಪೇರ್ ಬಯ್ಯಾನ. ಅಂಚೆ ಪೂರ ಹೊರನೆ ಬೋರ್ಡ್ ಆಪುಂಡು. ಓ ಮಾರಿ. ಒಂತೆ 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 ಒಂತೆ. ಅವು ಯಾನ್ ಆತು ವಸ್ತುಲೇನು ಪನ್ನಿ ಮಾತ್ರ ಅವು ಅರ್ಧ ಕಿಲೋ 1 ಕಿಲೋ ಅಂಚ ಮತ್ತ ಕಣ್ಣಾರೆ ನಿನ್ನ ಹೊರಾಣೆ ತುಂಬೊಂದು ಬರ್ಪುಣ. ಅಂದ್ ಅವು ಒಂದು ಈರ್ ಪಂತ ಜಾರಿ. ಈ ಅನ್ನದಾನಗು ಇನ್ನು ಪರಕೆ ಬರ್ಪುಣ. ಪೂರ ಅರ್ಧ ಅರ್ಧ ಕಿಲೋ ಯಾವತ್ತೆ? ಅರ್ಧ ಅರ್ಧ ಕಿಲೋ ಅತ್ತೆ ಪನ್ಪೇನ್. ಆ, ಆ. ಮುಂಚೆ ಎತ್ತು ಬೋಡು ಉಂಡೆ ಎತ್ತು ಬೋಡು ಪನ್ಪೆ ಅಂಡ ಈತ್ ವಸ್ತು ಕಂತಿ ಬಕ್ಕ ಇಂಕ ಬೇಲೆ ಸುಮಾರು ಉಂಡೈಟ್ ಐನ್ ಪೊಡಿ ಮಲ್ಪೆರೆ ಉಂಡು, ಪೊಡಿ ಮಂತದಾಯಿ ಬಕ್ಕ ಕೊದಿಪಾಯರ ಉಂಡು, ಐದು ಬಕ್ಕ ಕುಂದಾಯರ ಉಂಡು, ಬೊಕ್ಕ ಬಂಜಿನಾಲ್ನಕ್ಲೆ ಒಟ್ರಾಸಿ ಮರ್ದು ಕೊರ್ಪುನತ್ತು ಪಜ್ಜಿ ಮರ್ದು ಬೇತೇನಿ, ಬೊಲ್ಲುಲ್ದ ಮರ್ದು ಬೇತೇನಿ, ಐದು ಬಕ್ಕ ಒಂದು ಕುಂದಾದಿನ ಕೊರ್ರೆ ದೊಟ್ಟು ನೆತ್ತೆರ ಆಪುನಿ. ನೆತ್ತೇರು ಪೊಂಜೋಲು ಪೆದ್ದದು ಗಟ್ಟಿ ಉಪ್ಪೇರು ಪನ್ಪೇರ್ತ ಕೆಲವರು ಎಂಜಿನಾಂದು ಕೇಂದ ಇಂಚಿನ ಮರ್ದದೆ ತೊಂಡಾಕ್ಲ ಜುವ ಸಜ್ಜಾಪು ಬೊಕ್ಕ ಕುಡೋರ ಪೆದ್ದೋಲಿ. You Navami. You know me ಅಪಗ ಅಕಲಿ ಗೊತ್ತಾಪುಂಡು ಈ ನಿಕ್ ಎನ್ನ ಗುರ್ತ ಉಂಡ ಬಣ. ಉಂತು ಮೇ ಏನ್ ಕಲ್ಪನೆ ಅಪ್ಪ you Navami ಆತಾ you know. Navami bus ಸತ್ಯವು you know me. You know me. Me. ಎಂತದಲ್ಲ? English ಕಲ್ಪನಾಗ ಈರ್ ಎಂಕ್ ಪೆದ್ಮೆದಿ ಸಾಂಕುನ ಕಲ್ಪಾರ. ಅಂಚಾತಿಯ ಕೆಲವು ಸಾರಿ ಬಾಲೆ ಮತ್ತೆ ಇಂಗ್ಲೀಷ್ ಕಲ್ಪವನ ಇತ್ತೆ ಜೋಕ್ಲಿ ಜೋಕ್ಲಿ ನಿಜವಾದ ಪೆದ್ಮೆ ಶಾಂತಿ ನೆನೆಬ್ಬೋದು ನೆನಪಿಜ್ಜಿ. ಈರ್ ಈರ್ ಈರ್ನ ಜೋಕುಲು ಏತ್ ಕಲ್ಪಾದಾರ ಎಡ್ಮ ಜೋಕುಲಿ? ರಡ್ಡೆ ಜೋಕ್ಲು ಕಲ್ತೀರು. ಅಲ್ದಿರತ್ತೆ. ಹೆಣ್ಣು ಮಗಳು ಹೊರ್ತಿ ಡಾಕ್ಟರ್ ಅತ್ತೆ ತೀಂಚಿನ ಏನ್ ಬಜ್ಜಿ ಸುಮಾರುಂದ. ಅಂಚತ್ ಎಡ್ಮ ಜೋಕುಲ್ ಬಂಡ ಈರ್ ಏತ್ ಸರಿ ಸ್ಕ್ಯಾನ್ ಬೋದು ಪರತಿ ಡಾಕ್ಟರ್ ಡಪುರ. ಯಾನ್ ಸ್ಕ್ಯಾನ್ ದಾಲ ಒತ್ತು ತೂಪು ನಿಂಚ. ಈರೆ ಡಾಕ್ಟರ್. ಗೊತ್ತಾಪು ನಮ್ಮ ಬಾಲೆ ಓಲ್ ತಿರ್ಗೊಂದು. ಅಂದ. ಬಕ್ಕ ದುಂಬು ದಾಖಲು ಮತ್ತೆ ಪೆದ್ ಪಾಯರೆ ಇಲ್ಲಡತೆ ಬರ್ಪುಣಿ ದುಂಬು ನಿನ್ನ ಸೆಡ್ಗೆ ಮತ್ತೆ ಪೋಂತೀರು ಮತ್ತೆ ಕೆಲವರು ಮಾತ್ರ ಜಪ್ಪು ತಲ್ಪ ಸೆಡ್ ಆಸ್ಪತ್ರೆ ಇಜ್ಜ. ಅವ್ಲು ಬೋದು ಇಂಜಿನ್ ಅಲ್ಪುನು. ಸೆಡ್ ಪೆದ್ ಪಾವುನಿ. ಬೆತ್ಪಾ. ಪೆದ್ ಪಾವುನಿ ಸೆಡ್ ಡೇ ಆಪಾಗ ಇತ್ತೇನೆ ಇತ್ತೆ ಮತ್ತೆ ಇಜ್ಜವು ಮತ್ತೆ ಇತ್ತೆ ಮತ್ತೆ ಮಲ್ಲ ಮಲ್ಲ ಆಸ್ಪತ್ರೆ ಹೋಗ್ನಿ ಬಕ್ಕ ಆಸ್ಪತ್ರೆ ಪಿರ ಬಣ್ಣಾಗ ಆಯ್ತು ಡಾಕ್ಟರ್ ಎಗ್ಲ ಆಸ್ಪತ್ರೆ ಎಗ್ಲ ಮುರಿಯೋಡು ಒಂದು ಬರ್ಪುನಿ 1 ಲಕ್ಷ ಆಂಡು 80,000 ಆಂಡು ಬೊಕ್ಕ ಲೆನ್ಸನ್ ಲೆನ್ಸನ್ ಲೆನ್ ಸಿಸರ್. ಸೀಸರಿನ್ ಸೀಸರಿನ್. ಆ, ಎಂಜಿನ ಅವು ಕತ್ತೆರಿಡ್. ಆತನು. ಕತ್ತೆರಿಡ್ ಕಟ್ವಲ್ಪುರ ಅವು. ಕತ್ತೆರಿಡ ಕತ್ತಿಡ ಏನೇ ಗೊತ್ತು ಹೆಂಗೆ ಗೊತ್ತಿದ್ದ ಮತ್ತ ಅಯ್ಯು ಪನ್ಪುನಿ ದುಂಬು ದಾಲಜ್ಜಿ ಪೆದ್ಮೆನ್ ಸಾಂಕುನಲ್ಲೆಲ್ಲ ಎತ್ತನಿ ಸೂಲೆಗಿತ್ತಿ ಇಂದು ಪನ್ಪುಜೇರ ಸೂಲಿಗಿತ್ತಿ. ಸುಲಿ ಸುಲಿಗಿತ್ತಿ ಆ. ಸೂಲಿಗಿತ್ತಿ ಬಂಡ ಪೆದುಪಾವನಲ್ಲಿ ಪನ್ಪು ಕನ್ನಡ ಉಂಟು ಹೆಂಗೆ ಸಮ ಗೊತ್ತು ತಪ್ಪಾಂಡ ಕ್ಷಮೆ. ಆವ್, ಆವ್. ಆವ್, ಯಾಪಲ್ಲ ನಮ್ಮ ಬಾಯಿ ತತ್ತು ಬರ್ತದೆ. ಇಜ್ಜಪ್ಪ, ಬಲ್ಲಿ. ಅಂಚೆದಾಲಜ್ಜಿ. ಹೆಂಗೆ ಪ್ರಾಯದಾಕ್ಲೆಗೆ ಅವು ಉಂಡು ಇತ್ತದ್ದು ಜವನರಿಗೆ ಅವು ಇಜ್ಜಿ. ಇಜ್ಜಿ ಇಜ್ಜಿ ಅವು. ಪ್ರಾಯದಾಕ್ಲು ತತ್ತನಲ್ಲ ಪನ್ಪೆ ತಪ್ಪಾಂಡ್ ಇತ್ತ ಜೋಕುಲು ತತ್ತನ ತೂತಿಯನಿ. ತಪ್ಪಂಡ. ಅವ್ಲು ದಂಟದ ಪೋಯರ್ನಲ್ಲ ಇಂಚ ಅನ್ಪುನಿಯ ದೆತ್ವರ್ನ ಜೋಕುಲು ಮತ್ತೆ ಇತ್ತದ ಅಂಚ ಎಂಕಲೆ ಅಪ್ಪಗ ಅಕ್ಲು ಬರ್ಪುನು ಅಕ್ಲು ಬತ್ತದು ಪೆದುಪಾವನು ಪೆದುಪಾನಾಗ ಅಂಜೋಲೆ ಬೇಲೆನೆ ಅವಳು ಅಂಜೋಲು ಆಮೇಕ್ ಬರ್ರೇನೆ ತಾರೆ ಬಾಡ್ ಜಪ್ಪೆರೆಜ್ಜಿ ಅಕ್ಲಿ ಅಕ್ಲು ಪೂರ ಅದು ಬಾಲ್ಯದ ಸೊರಗೇನು. ಅದೇ. ಬಾಲ್ಯದ ಸೊರಗೆಯಿಂದ ನಮ್ಮ ಇಲ್ಲಡೆ ಬಾಲ್ಯ ಬತ್ತನಂದು ಲೆಕ್ಕ ಅಂಚ ಮತ್ತೆ ಆ ಕಾಲಯ ಇತ್ತೆದ ಮತ್ತೆ ಇಜ್ಜಿಯ ಇತ್ತೆ ಬಾಲೆ ಶಬ್ದಲಜ್ಜಿ ಸಾವಲಜ್ಜಿ ಹಾಲು ಬೆದ್ದದಲ್ಲ ಅಂದ ಅಲ್ಲಿಗೆ ಗೊತ್ತುಜ್ಜಿ ಅದೇ ಮುಟ್ಟ ಬೊಬ್ಬೆ ಮಾತ್ರ ಒಂಜಿ ಪನ್ಪುನಿ ಪ್ರಪಂಚಗ ಬಾಲೆ ಬನ್ನಗ ಇಡೀ ಊರು ಒಂಜಿ ಮಲ್ಪುನಿ ಬೊಬ್ಬೆಟ್ ಅಂದ. ಅವಂದ್ ಅವಂದ್. ಅಂದತ. ಅವಂದ್ ಅವಂದ್. ಆಲೆ ಇಡೀ ಅಡಿಮೇಲಾಪಾಲ್ ಆ ಬಾಲೆ ಜನ್ಮ ಕೊರ್ನಾಗ ಅವೇ ಕೆಲವು ಬಾಲೆಲು ಮಲ್ಲಾಯಿ ಬಕ್ಕ ಅವೇ ಅಪ್ಪೆ ತೂಪುಚೇರು ತುಲ ಪ್ರಪಂಚ ದಾದ ಅಂತ ತೋಚಿಪಾವನಾಳು ಅಪ್ಪೆ ಅಮ್ಮೆ ಅಂಚಿನಕ್ಲೆ ಗೆನ್ಪಂದಿನ ಜೋಕುಲ್ಲ ಉಲ್ಲ ಅಂಡ್ ದಾದ ಉಂಟು ಈ ಕನ್ನಡ ಪೂರ ತೂ ಒಂದುಲ್ಲ ದಾಲ ಮಲ್ಪರೆ ಎಂಕ್ಲೆಲ್ಲ ಆಪೀಸ್ ಎಂಕ್ಲ ಜೋಕುಲು ಎಂಕ್ಲೆ ತೂಪಂದ್ ಗ್ಯಾರಂಟಿ. ಗ್ಯಾರಂಟಿ. ಉಳ್ಳಿ ನಮ್ಮ ಜವಾಬ್ದಾರಿ ಅವು. ಅವು. ನಮ್ಮ ಜೋಕ್ಲೆ ಕಲ್ಪ ಆತ ಅವು ನಮ್ಮ ಜವಾಬ್ದಾರಿ ಈ ಐಕ್ ಇತ್ತೇನೆ ಖರ್ಚು ಆಪುನ ಲೆಕ್ಕ ಪಾಡು. ಇಜ್ಜಿ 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 ಇಜ್ಜಿ. ಅವ. ಎನ್ನಡ ಕ್ರೆಡಿಟ್ ಕಾರ್ಡ್ ಉಂಡು ತೊಂದ್ರೆ ಇಜ್ಜಿ, ಕ್ರೆಡಿಟ್ ಕಾರ್ಡ್ ಉಂಡು ಯಾನ್ ಗಣಪೆ. ಅಂದ ಅವು ಒಲ್ಲ ಮುರ್ಕುದು ಪೋಂಡ ಪೋಂಡೆ. Credit card ಅತ್ತು ಮುಖ್ಯ ಮೂಲು ಬೋಡಾಯಿನ್ ಹೆಚ್ಚ ಜ್ಞಾನ ಬೋಡಾಯಿನ್ ಅವ ಕ್ರೆಡಿಟ್ ಕಾರ್ಡ್ ಬರ್ಕೊಂಡು ಹೋಗು. ಆವ್ ಆವ್. ಅರ್ಥ ಆಂಡ? ಆವ್ ಆವ್, ಯಾನ್ ಪನ್ನ ಆ? ಕನಪೆ ಪೋದು, ಕನಪೆ ಇನ್ನಿಯೇ ಬೋಡ ತಂದು. ಕಣ್ಣೋಡು ಬೊಕ ಯಾಪ ಕಣ್ಣ ಪೋಯಿ? ಇನ್ನಿಯೇ ಪೋಪೆ ಅಂತೆ. ದಾಪಂಡ ಅಲ್ಲಿಗೆ ನಿನ್ನ ಬೊಡೆದಿಗೆ ಎನ್ನ ಎಂಕತ್ತು? ಆವ್ ಆವ್ ಜಯಂತೆ. ನಿನ್ನ ಬೊಡೆದಿಗೆ ಮರ್ದಿಗೆ ಇಂದಾಯ ಪನ್ಪೆ ಅಂದ್ ಬಂಡ ನಿನ್ನ ಬೊಡೆದಿಗೆ ಆರೋಗ್ಯ ಎಡ್ಡೆಡ್ ಉಪ್ಪೆರೆ ಪೊಡಾದು ನೇನು ಮಲ್ಪೋಡು ನೇನು ನೇಕ ಎಂಜಿನ ಓಣಲಾಲೆ. Online online. ಅಲ್ಪ ಪೂರ ತರ್ಪಾವಣ ತರ್ಪಾವಲಿ ಆ ಬರ್ಲಿ ಬಂದ್ಬಿಡಿ ಆಂಡ ಐಕ್ ನಿಕ್ ಬೋರ್ತಿನ ಪೂರ ಐಕ್ ಸಮ ಬೂರ್ದುಪ್ಪುಚಿ ಇಂದು ನಮ್ಮನೆ ನಮ್ಮ ಕೈಟು ಮಲ್ತಂಡ ಎಡ್ಡೆ. ಆವ್ ಆವ್. ಅರ್ಥ ಆಂಡ? ಆವ್ ಆವ್ ಆವ್. ಒಂದು ದಾಯಕನಿಗೆ ನಿನ್ನ ಬಾಲೆಗಳ ಎಡ್ಡೆ, ನಿನ್ನ ಬಾಲೆಗೆ ಮಿರಪೇರು ಕೊರಡುಂದಾಂಡ ಅಲ್ಲ ಜೋಡು ನೆತ್ತೆರ್ ಜಿಂಜೋಡು ಅಂದತ್ತ ನಿನ್ನ ಬೊಡಿದಿನ ನಿನ್ನ ಬೊಡಿದಿನ ಬಂಜಿ ಒಂದು ಮೇಯ್ಟು ನೆತ್ತೆರ್ ಜಿಂಜಿನ ಬಾ ಬಾಲೆಗೆ ಮಿರಪೇರು ಹಾಕು ನಮ್ಮ ಏರಡಲ್ಲ ಡಬ್ಬಿ ಕನೋಡುಂದು ಇಚ್ಚಿ. ಆವ್. ಆತಾ? ಅಂದ. ಹಾ? ಅಂದ. ನಮ್ಮನೆ ನೆತ್ತಿ ಎಡ್ಡೆತ. ಆವು. ಪನ್ನೀರ್ ಬೇಜಾರು. ಇಜ್ಜಿ ಜಯಂತೆ ಕಚ್ಚೆ ಈರ್ ಎಂಕಲ್ನ ಇಲ್ಲದ ಕಲ್ನಂಚ ಎಂಚಿನ ಈರ್ ಬಂಡ ಈರ್ ಈತ್ ಮಲ್ಲ ಶ ಈತ್ ಪ್ರಾಯದಾರ ಮಾರ್ರೆ ಯಾನ್ ಬೇಜಾರ ಮಲ್ತಂಡ ಇಂಚ. ಅಂಚತ್ತೆ ಪಂಡಿನಿಯ ಕೆಲವು ಕೇನ್ನು ತಾಳ್ಮೆಜ್ಜಿತ್ತೆ. ಇಜ್ಜಪ್ಪ. ಈ ತೆಂಕಲ್ ಪಂಡ ಒಂಜಿ ಅರಿಕತೆ ಬಲ್ಲೆಕ ಪಂಡ ಅಂಚಾರ ಬಲ್ಲಿ ಪ್ರಾಯದಕ್ಕಲು ಕುಲ್ಲುದು ಪನ್ಪೇರತ ಅಂಚ. ಅಮ್ಮ ಕೇನು ಇತ್ತೆದ ಜವನರ್ ಏರ್ಲ ಕೇನು ಜೇರು ಯಾನ್ ಪಿದಾಡ್ವೆ ಪನ್ನೆಲ್ಕ ಎಂಚಿನ ಮಂಡರ್ ಇತ್ತೆ ಎಂಚಿನ ಮಂಡರ್. ಎಂಜಿನ? ಅವು ಓ ದೇವ ಬೇರೆ ಪೂರ ಪನ್ಪು ನೇನು ಪೂರ ಪಂಡ ತಾಂಡಿ ನಿನ್ನ ನೆಟ್ ಬರೆತಿಂದೆ. ಬರತ್ತೆ. ಕರ್ಮ. ಆ ವಾ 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 ವಾ. ಯಾನ್ ಅಲ್ದ ಶ್ವೇತಡ ಬಂತುವೆ. ಆ, ವಾ, ಉಂಡು, ಉಂಡು. ಎಂತ ಲೆಕ್ಕ ಮಲ್ತು ಪನ್ಪ. ಉಜ್ಜಿದುಜ್ಜಿ ಬರತೆ ಬರತೆ ಬರತೆ. ಇನ್ನ ಬೊಡೆದಿಲ್ಲ ಸಾಧಾರಣದಲ್ಲ ತಾನು ಈತ ಗೊತ್ತಾನ ಒಂಜಿ ಬಾಜಲ್ ಚಾಗೋ. ಇಜ್ಜಿ ಪನ್ಪೆ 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 ಪನ್ಪೆ. ಈ ಪಂಡದ ಇವ ಕಾಲ್ ಕೊರೋಡ ಅಂದೆ. ಪನ್ಪೆ ಒಂತೆ ಕುಲ್ಲೆ ಒಂತೆ ಕುಲ್ಲೆ. ಪೆದ್ನೆ ಚಾಂಕುನಕ್ಲೆಗ್ ಒಂಜಿ ಲಕ್ಸುರಿ ಲೈಫ್ ಇಂಜಿನ ಇಂಜಿನ ಪನ್ಪಾಲಿ ಎನ್ನ ಮಗಲ್ ಈರ್ ಪನೋಡು ಅವು ಪನೋಡು ಅವು ಬೋಡು ಉಂದು ಬೋಡು ಅಂಚ ಮನೆ ಚಾ ಬರುವ ಉಲೈ ಬೋಂಡ ಬೊಡಿದ್ರೆ ವಾತೇನು ಅತ್ತಯ್ಯ ಯಾನ್ ಈತ ಮಾತ ವಾತೆರ್ನಾಗ ಎನ್ನಿದೆ ಯಾನ್ ಮಂಗಿ ಬಜ್ಜಿ ದಾಲ ಗೊತ್ತಿಜ್ಜಾನ ಯಾನ್ ದಾಯ ಪನ್ನಿಂದ ಬಂಡ ಕೆಲವು ಪೆದ್ನೆ ಸಾಂಕುನಕ್ಲಿನ ಬಜ್ಜಿ ಒಂಜಿ ಆತೇ ದಿನಕ್ಕೂ ಲೆಕ್ಕೋದಿ ಲೆಕ್ಕ ಅವ್ವಾಯರ ಬಲ್ಲಿ ಯಾಪ ಅಂದ್ಕೇಂದ ಪೆದ್ಮೆ ಸಾಂಕುನಾಲು ಎಲ್ಲಿಯ ಪೊಡಿ ಬಾಳೆ ತಿಂಗೊಲ್ದ ಬಾಳೆ ಅತ್ತು ದಿನತ್ತ ಬಾಲಿನ ಕೈಟು ಪತ್ತು ನಾಲ್ ಪೆದ್ಮೆ ಸಾಂಕುನಾಲ್ ಪೆದ್ಪಾವು ನಾಲ್ ಅಕ್ಲೆಗೆಲ ಗೌರವ ತಿಕ್ಕೋಡು ದಯಗಿಂದ ಆ ಬಾಲೆನು ಸುರೂಕು ಆ ಬಾಲೆಗೆ ಐನು ಎಣ್ಣೆ ಪೂಜಿದ ಮೀಪಾದ ಲೋಪನ ಪತ್ತದ నేను ಮಾತ ಮಲ್ತದ ಬಾಲಿಗೆ ರೂಪ ಕೊರ್ಪುನಾಳು ನಿಜವಾದ ಏರಿಂದಿಕೇಂಡ ಪೆದ್ಮೆ ಚಾಂಕುನಾಳು ಅಲೆಗಲ ಸ್ಥಾನಮಾನ ತಿಕ್ಕೋಡು ಐತ ಒಟ್ಟು ಗೆಂಚಿನ ಅಂದಿಕೇಂಡ ಆ ಬಾಲೆ ಆ ಏರೇ ಪೆದ್ಮೆ ಚಾಂಕಾಡು ಅಕ್ಲೇನು ಕಡೆ ಮುಟ್ಟ ನೆನೆಪು ದೇವರು ದಾನ ಅನ್ಪಾರು ಆ. ಟ್ವಿನ್ಸ್ ಆಪೇರತ್ತ ಟ್ವಿನ್ಸ್. ಹಾಂ. ಇರುವೆರೆಕ್ಲ ಈರೇನಾ? ಹೇ ಅಬಕ್ಕೆ I ಕೊಂಜು ಬೇತೆ ನಾ ಕೊಂಜು ಬೇತೇನಾ? ಬಾರಿ ಬಂಗದ. ಅವು ಒಂಜೆ ಬಂಜಿನ ಅಭಿನಯ ವೈದಿನಿ ಮಗಂಜಿನ ಮಾರ್ಲಿಲ್ಲ. ಓದೆ ಓದೆ ಪಾತೆರೆ ಬಲ್ಲಿ ಪಾತೆರೆ ಬಲ್ಲಿ ಅಂದೆ ಐಕ ಅವ ಕಾರ್ ದೇರ್ಪು ಪಾತೆರ್ ಮೋನೆದು ಬೇವರಿಗ. ಪೊಯ್ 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 ತಾನ್ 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 ದಾದಿ ದಾದಿ ತೂಪುನಿ ದಾದಿ ತೂಪುನಿ ಬಾಬಾ ಅವ ನೀನಂದು ತೂಪುನವ ನೀನಂದು ತೂಯಿ ಬೆಟ್ಟಿ ಬುಲಿಪುನವ. ಪಿದೈವರುಡು ಬಾರಿ ಡಿಮಾಂಡ್ ಉಂಡಿಗೆ ಐಕ್. ಇದೈರುಡು ಯಪ್ಪ ಕಾಸು. ಇರೇ ಕೇರಳಲ್ಲಿ ಸಂಬತ್ತು. ಅಲ್ಲ ಎನ್ನ ಬೊಡಿದೆ ಅಲ್ಲ ಅಲ್ಲ ಆಮಿಟ್ಟು ಅತ್ತಲ್ಲ. ಓಕೆ ಓಕೆ, ಬಲೆ ಬಲೆ. ಯಾರು ಬಾಯಿಗೆ ಬಿರಿಯಲ್ ಬಾರಿ ಎಂಚ ಒಂತ ಅವ್ರು ಸುದ್ದಿ. ಬಲೆ ಅಮ್ಮ ಇಲ್ಲಿ ಕುಲ್ಲೆ ಅವ್ಲು ಕುಲ್ಲೆ. ಓಯ್ ಓಯ್ ಕೋಪ ಬರಡ ಅಬ್ಬಾ ಬಾಬಾ ಯಾಪ ಆವಿ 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 ಓಯ್ ನಮ್ಮ ಪೋಯ್ ಪೋಯ್ ಇತ್ತ ಇರು ಉಲಾಯ್ ಪಾರೆ ಇದು ನಮ್ಮ ಆರ್ಪೇರು ಇದು ನಮ್ಮ ಆರ್ಪೇರು ಅಮ್ಮ ಅಮ್ಮ ಅಮ್ಮ. ಇತ್ತಿನ ಮಾತೆರೆಕ್ಲ ಕಡಪಡ್ದು ಬೊಕ್ಕ ಬೋಡಿರು. ಏರು? ಈರು ಬೊಕ ಅಂಚ. ಏನು ಅನ್ಕೊಂಡಪ್ಪ ನೀರು ನಿನ್ನ ಅಮ್ಮೇನ ಎಂಜಿನ ಬಾಗುಲೆ ಎಂದಿಜ್ಜಿ ಸಾವ್ದ. Okay. Be like Bola.